ಎಎಸ್ ಪ್ರೊಡಕ್ಷನ್ಸ್ ಲಾಂಛನದಲ್ಲಿ ತಯಾರಾದ ಆಶಿಕಾ ಸುವರ್ಣ ನಿರ್ಮಾಣದಲ್ಲಿ ಪ್ರಧಾನ್ ಎಂಪಿ ನಿರ್ದೇಶನದಲ್ಲಿ ತಯಾರಾದ ವಿಐಪಿಸ್ ಲಾಸ್ಟ್ ಬೆಂಚ್ ತುಳು ಸಿನಿಮಾ ಡಿಸೆಂಬರ್ 16ರಂದು ತೆರೆ ಕಾಣಲಿದೆ. ಲಾಸ್ಟ್ ಬೆಂಚ್ ಸಿನಿಮಾದ ಚಿತ್ರೀಕರಣವು ಒಂದೇ ಹಂತದಲ್ಲಿ ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ನಡೆದಿದೆ. ಸಿನಿಮಾದ ಪ್ರಮುಖ ಪಾತ್ರಗಳಲ್ಲಿ ಪೃಥ್ವಿ ಅಂಬಾರ್, ರೂಪೇಶ್ ಶೆಟ್ಟಿ, ವಿನೀತ್ ಕುಮಾರ್, ಅಥರ್ವ ಪ್ರಕಾಶ್ ಪಾಂಡೇಶ್ವರ್, ಅರವಿಂದ್ ಬೋಳಾರ್, ಭೋಜರಾಜ್ ವಾಮಂಜೂರು, ವಿಸ್ಮಯ್ ವಿನಾಯಕ್, ರವಿರಾಮ ಕುಂಜ ಸೇರಿದಂತೆ ಮೊದಲಾದ ತಾರಾಂಗಣ ಈ ಸಿನಿಮಾದಲ್ಲಿದೆ. ಮುಖ್ಯವಾಗಿ ತುಳು ಸಿನಿಮಾ ರಂಗದ ಖ್ಯಾತ ಕಲಾವಿದರಾದ ಪೃಥ್ವಿ ಅಂಬಾರ್, ರೂಪೇಶ್ ಶೆಟ್ಟಿ, ವಿನೀತ್ ಕುಮಾರ್ ಮೊದಲ ಬಾರಿಗೆ ಈ ಸಿನಿಮಾದ ಮೂಲಕ ಒಟ್ಟಾಗಿ ಕಾಣಿಸಿಕೊಂಡಿರುವುದು ಸಿನಿಮಾದ ವಿಶೇಷತೆಯಾಗಿದೆ. ಇನ್ನು ಈ ಸಿನಿಮಾಗೆ ಆಶಿಕಾ ಸುವರ್ಣ ಅವರು ನಿರ್ಮಾಪಕರಾಗಿದ್ದು, ಕಿರಣ್ ಶೆಟ್ಟಿ ಸಹ ನಿರ್ಮಾಪಕರಾಗಿದ್ದಾರೆ. ಮುರಳಿ ಎಕ್ಸಿಕ್ಯೂಟಿವ್ ನಿರ್ಮಾಪಕರಾಗಿದ್ದು, ಕಿಶೋರ್ ಕಾರ್ಯಕಾರಿ ನಿರ್ಮಾಪಕರಾಗಿದ್ದಾರೆ. ವಿಐಪಿಸ್ ಲಾಸ್ಟ್ ಬೆಂಚ್ ತುಳುವಿನ ಮೊದಲ ಬಹುನಾಯಕರಿರುವ ಸಿನಿಮಾ ಆಗಿದೆ. ಇದು 3 ಜವಾಬ್ದಾರಿಗಳ ಹುಡುಗರ ಕಾಲೇಜು ಜೀವನದ ಕಥೆಯನ್ನ ಹೊಂದಿದೆ. ಇನ್ನು ಚಿತ್ರ ಬಿಡುಗಡೆಯ ಬಗ್ಗೆ ನಗರದ ಪ್ರೆಸ್ ಕ್ಲಬ್ನಲ್ಲಿ ಸುದ್ದಿಗೋಷ್ಠಿ ನಡೆಸಿ ಚಿತ್ರತಂಡದ ನಟ ವಿನೀತ್ ಕುಮಾರ್, ಕಿಶೋರ್, ಸಚಿನ್ ಮತ್ತು ಆಶಿಕಾ ಸುವರ್ಣ ಅವರು ಮಾಹಿತಿಯನ್ನ ನೀಡಿದರು. ವೆರಿ ಗುಡ್ ಮಾರ್ನಿಂಗ್. ನಮ್ಮ ಲಾಸ್ಟ್ ಬೆಂಚ್ ಸಿನಿಮಾ ತಂಡದ ಇನ್ನಿತ ಒಂಜಿ ಪ್ರೆಸ್ ಮೀಟ್ ಆವೊಂದುಂಡು. ಎಂಗಳು ಮಾತೇಟ್ಲ ಲೇಟೆ ಬಹುಶಃ ಎಂಗ್ಲ ಸಿನಿಮಾಲ ಏಪನೆ ಆಗ್ತದೆ. ಆಡ ರಿಲೀಸ್ ಡೇಟ್ ಅಂತೂ ಒಂಜಿ ಅನೌನ್ಸ್ ಮಲ್ತಿವಾಗ ನಾನೊಂಜಿ ದುಂಪು ಒಂದೇ ಉಂಡು. ಐಕ್ ಬೇತೆ ಬೇತೆ ಕಾರಣ ಉಂಡು. ಕೆಲವು ನಮ್ಮ ಕೈಟಿಜ್ಜಿ, ಕೆಲವು ನಮ್ಮ ಕೈಟ್ ಉಂಡು. ಸಂಚ ಅದು ದಾನ ಮಲ್ಪೆರಲ್ಲ ಅಬ್ದಿ ಸಿನಿಮಾ ಮಲ್ತಿಬಕ್ಕ ಜನಕಲ್ನ ದೀಪ ನಂಚಿನ ಒಂಜಿ ಕ್ರಮ ಅಂಚಾದ ನಮ್ಮ ಆಕ್ಚುಲಿ ಎಲ್ಲಂಜಿ ಸಿನಿಮಾ ರಿಲೀಸ್ ಆವಡಿತ್ತೋಡು ಲಾಸ್ಟ್ ಬೆಂಚ್ ದ. ಸೊ ಅಂಚಾದ ಐತ ಬಗ್ಗೆನೆ ಒಂಜಿ ಪೋಸ್ಟ್ಪೋನ್ ಮಲ್ತಿನ ರೀಸನ್ ದಾದ ಬೊಕ ಏಪ ನನ್ನ ರಿಲೀಸ್ ಆಪುಂಡು ಪನ್ಪುನ ಒಂಜಿ ವಿಷಯ ನಮ್ಮ ಜನಕ್ಲಿನ ದೊಡ್ಡ ಈಕ ಪನ್ಪುನ ಉದ್ದೇಶ ಪ್ರೆಸ್ ಮೀಟ್ ನಮ್ಮ ಲೇದ ನಮ್ಮೊಟ್ಟಿಗೆ ಪ್ರೊಡ್ಯೂಸರ್ ಆನ್ ದ ವೇ ಉಳ್ಳೇದು. ಲಾಸ್ಟ್ ಬೆಂಚ್ ಬಂದು ಒಂದು ತುಳು ಮೂವಿ ರೆಡಿ ಮಾಡ್ತದ. ಫಸ್ಟ್ ಟೈಮ್ ಒಂಜಿ ಮಲ್ಟಿ ಸ್ಟಾರ್ ಮೂವಿ ಬನ್ನೋಲಿ ನೆಟ್ಟು ಪೃಥ್ವಿ ಅಂಬರ್, ರೂಪೇಶ್ ಶೆಟ್ಟಿ, ವಿನೀತ್ ಕುಮಾರ್ 3 ಜನ ಹೀರೋ ಆಗಿ ಮಾಡ್ತಿದ್ದೇವೆ. ಮಸ್ತ್ ಜನ ಆರ್ಟಿಸ್ಟ್ ಬರ್ದಂಜಿ ಎಡ್ಡ ಮೂವಿ ಮಂದ ಎನ್ನುವ ಒಂಜಿ ನವೆಂಬರ್ 11ಗೂ ರಿಲೀಸ್ ಆವಡ್ ಬಂದಿರ್ತದೆ ಮೂವಿ. ಅಂಡ ಇಂಕ್ಲೂಡ್ ಕಾಂತಾರ ಇತ್ತಿನ ಕಾರಣ ಥಿಯೇಟರ್ ಸಮಸ್ಯೆ ಆದ್ ಒಂದೇನು ಇಂಕ್ಲೂಡ್ ಮಾತಾಡಲ್ಲ ಭಾಷೆ ಇರುತ್ತೆ. ನಮ್ಮ ಡಿಸ್ಟ್ರಿಬ್ಯೂಟರ್ ಸಚಿನ್ ಲೇರು ಅಂಚ ಮಾತಾಡಲ ಒಂಜಿ ಡಿಸ್ಕಸ್ ಮಾಡ್ತದೆ ಮಾತಾ ಟೀಮ್ ದಾಗಲು ಎಂಕುಲು ಡಿಸೆಂಬರ್ 14 ಎಂಕುಲು ಹೋಗ್ತೀನಿ ಡಿಸೈಡ್ ಮಾಡ್ತದ. ಆಲ್ಮೋಸ್ಟ್ ತುಳುದು ಒಂಜಿ ಕಾಲೇಜ್ ಬೇಸ್ ಒಂಜಿ ಕಾಲೇಜ್ 3 ಜನ ಹೀರೋ ಅನ್ನತನ ಸ್ಟೋರಿ ತೋರಿಸ್ಬಾರ್ದು. ಡೈರೆಕ್ಟರ್ ಪ್ರಧಾನ್ ಪಂಡ ಮೈಸೂರು ಗಾರು ಒಂಜಿ ಎಡ್ಡ ಮೂವಿ ಕೈ ಪಾಡ್ದ ಆಲ್ಮೋಸ್ಟ್ ಒಂದು ಮಾಡ್ತದ. ಪುರಾಣಿ ದುಬೈಡ್ ಒಂಜಿ ಗ್ರ್ಯಾಂಡ್ ಪ್ರೀಮಿಯರ್ ಈವೆಂಟ್ ಬಂದು ಮಾತಾ ಆರ್ಟಿಸ್ಟ್ ಒಂಜಿ ಗ್ರ್ಯಾಂಡ್ ಈವೆಂಟ್ ಮಂದುಡ್ಲ ಬೈದ ಅಂಚೆ ದುಬೈಡ್ಲ ಪ್ರೀಮಿಯರ್ ಶೋ ಡಿಸೆಂಬರ್ 11 ಪ್ಲಾನ್ ಮಾಡ್ದು. ಡಿಸೆಂಬರ್ 11 ದುಬೈ ಪ್ರೀಮಿಯರ್ ಪ್ಲಸ್ ಕತರ್ ಹೌ ಪ್ರೀಮಿಯರ್ಸ್ ಕಂಪ್ಲೀಟ್ ಮಾಡ್ತಿದ್ದು. ಡಿಸೆಂಬರ್ 16 ಕಂಪ್ಲೀಟ್ ಮೂವಿ ರಿಲೀಸ್ ಮಾಡ್ಕೊಳ್ಳೋದು ಡಿಸೈಡ್ ಮಾಡ್ತ. ಈ ವಿಷಯ ಲಾಸ್ಟ್ ಬೆಂಚದ ಪ್ರೆಸ್ ಮೀಟ್ ಪಾತ್ರ ವಿಷಯ ಆಮೇಲೆ ಗೊತ್ತು ಪೋಡಿಂದ ಪನೊಂದುಲ್ಲ ಮಟ್ಟ ತುಳು ಚಿತ್ರರಂಗದ ಥಿಯೇಟರ್ಸ್ ಪ್ರಾಬ್ಲಮ್ ಇತ್ತು ನಡೆದಾಗ ಕಂಟಿನ್ಯೂಸ್ ಆದ ಓಂಡಲ ಒಂಜಿ ಮೂವಿ ಹಿಟ್ ಕೊಡ್ಲಿಕ್ಕನೆ ಅತಂಡ ಬೇತ ಓಂಡಲ ಕನ್ನಡ ಮೂವೀಸ್ ಹಿಟ್ ಕೊಡ್ಲಿಕ್ಕನೆ ಮುಲ್ಪನಕ್ಕೆ ಥಿಯೇಟರ್ ಮಸ್ತ್ ಪ್ರಾಬ್ಲಮ್ಸ್ ಆವೊಂದು. ಸೊ ಆಯ್ನಾತ್ ಈ ಇನ್ಫಾರ್ಮೇಶನ್ ಮಾತಾ ಟೀಮ್ ದಕ್ಲಿಗೆ ಅಥವಾ ಮಾತಾ ಮೂವಿ ಮೇಕರ್ ನಕ್ಲಿಗೆ ಗೊತ್ತಾಯ್ನಾತ್ ಎಡ್ಡೆ. ಸೊ ದಟ್ ಅಕ್ಲಿಗೆ ಒಂಜಿ ರಿಲೀಸ್ ಏಪ ಬರೋಲಿ ಎದಮುಟ್ಟ ಥಿಯೇಟರ್ಸ್ ಪೂರ ಬ್ಲಾಕ್ ಆಗೋಂಡು ಎಂಕಿತ್ತ ಥಿಯೇಟರ್ ಸೈಡ್ ತುಪ್ಪನ ಮಾಹಿತಿ ಪ್ರಕಾರ ಸಾಧಾರಣ ಯಾನಿತ್ತ ಪುತ್ತದ 4 ಪಿಕ್ಚರ್ ದಾದೊಂಡು ಒಂದು ಸಾಧಾರಣ ಮಾರ್ಚ್ ಎಂಡ್ ಮುಟ್ಟ ಇಂದೇ ಮೂವೀಸ್ ನಡಪುಂಡು. ಸೊ ಬೊಕ್ಕದ ನನ ಬತ್ನ ಹೊಸ ಮೂವೀಸ್ ಒಳ್ಳೆ ಆಗುಪ್ಪು ಅದು ನೆತ್ತ ತುಳು ಎಂಕಲ್ ಕೊಡೊಂಜಿ ಅಡ್ವೈಸ್ ದಾದ ಕೊಡ್ಕೊಂಡ ನನ ಇನ್ವೆಸ್ಟ್ ಮಾಡ್ಕೊಂಡ ಪ್ರೊಡ್ಯೂಸರ್ಸ್ ಆಗುಪ್ಪು ರಿಲೀಸ್ ಗುಪ್ಪಿನ ಲೈನ್ ಅಪ್ ಲೇನು ತೂದು ಪ್ರೊಡ್ಯೂಸ್ ಮಾಡ್ತಾನೆ ಊರು ದುಂಬು ಪ್ರೊಡ್ಯೂಸ್ ಮಾಡ್ತದೆ ಎಂಕ ಥಿಯೇಟರ್ ತಿಗೊಂದಿಜ್ಜಿ ಬರ್ಪನೆ ಇರ್ತದೆ. ರಿಲೀಸ್ ಆಯ್ಪನಂಚಿನ ಆತ ಸಿನಿಮಾಲು ಇಲ್ಲ. ರಿಲೀಸ್ ಆಯ್ ಬೊಕ್ಕ 1 by 1 ಅದು ಥಿಯೇಟರ್ ಹೆಂಚೊಂಡು ದಾನೆದಾದ ತೂದು ಬೊಕ್ಕ ಇನ್ವೆಸ್ಟ್ಮೆಂಟ್ ಮಾಡ್ತಾರಲ್ಲ ಬಹುಶಃ ಅಕ್ಲೇನ ಕಾಸಿನ ಸಿನಿಮಾ ಬಾಡ್ನ ಆ ಒಂಜಿ ಆಜಿ ತಿಂಗಳು ಕೊಡ್ತಾ ಅಥವಾ 1 ವರ್ಷದ ಕೊಡ್ತಾ ಬ್ಯಾಂಕ್ ಅನ್ನೆಲ್ಲ ಅದಿದ ಬಡ್ಡಿ ಅನ್ನೆಲ್ಲ ಬರೋದು ಅನ್ಪುನ ಒಂಜಿ ಸಜೆಷನ್ ಅನ್ಕೊಡೋದಿಲ್ಲ. Yes, November 16th ಗಿತ್ತಿನ ಇಂಟು November 11th ಗಿತ್ತಿನ December 16th ರಿಲೀಸ್ ಮಾಡ್ಪುನ ಅನ್ಮಲ್ತಂದಿಲ್ಲ. ಸೊ ಅವೇ ಇಂಕಡೆ ಒಂಜಿ
ఆయన ಲೈಕ್ ಇನ್ಫಾರ್ಮೇಶನ್ ಮಸ್ತ್ ಜನಕ್ಕೆ ಏನೊಂದಿಲ್ಲ ನವೆಂಬರ್ 11th ಐಕೆ ಪ್ರೆಸ್ ಮೀಟ್ ಮಲ್ತದ ಒಂಜಿ ಎಡ್ಡೆ ಅನೌನ್ಸ್ ಮಲ್ಪುಗ ಪಂಡದು ಪ್ರೆಸ್ ಮೀಟ್ ಮಲ್ತ ಯಾ ಡಿಸೆಂಬರ್ 16th ರಿಲೀಸ್ ಆಗೋಣ ಇಂಕಲೆ ಪೂರ ತುಲ ಸಪೋರ್ಟ್ ಬೋರ್ಡ್ ಆಶೀರ್ವಾದ ಉಪ್ಪಾಡೆ ಇಂಕಲ ಮೂವಿದ ಮೇಲೆ ಥ್ಯಾಂಕ್ ಯು. ಈ ಸಿನಿಮಾವು ಹಾಸ್ಯ ಪ್ರಧಾನವಾಗಿದ್ರೂ ಸೆಂಟಿಮೆಂಟಲ್ ಕಥೆಯನ್ನ ಹೊಂದಿದೆ. ಒಂದು ಕತೆ ಹಾಸ್ಯದ ಹೊನಲು, ಮತ್ತೊಂದು ಭಾವನಾತ್ಮಕ ಸನ್ನಿವೇಶಗಳ ಮಿಶ್ರಣವಾಗಿರುವ ಈ ಕಥೆಯಲ್ಲಿ ಪ್ರೇಕ್ಷಕರಿಗೆ ಹೊಟ್ಟೆ ತುಂಬ ನಗಲು ಯಥೇಚ್ಛ ಅವಕಾಶಗಳಿವೆ. ಕೋಸ್ಟಲ್ ವುಡ್ನ ಖ್ಯಾತ ನಾಮ ಕಲಾವಿದರೆಲ್ಲರೂ ಈ ಸಿನಿಮಾದಲ್ಲಿ ನಟಿಸಿದ್ದಾರೆ. ಶರತ್ ಸಾಲ್ಯಾನ್, ವಿ4 ನ್ಯೂಸ್, ಮಂಗಳೂರು.